Hello, good family. Guys, good morning, ಮಾತಿರಗ್ಲ. ಇನಿ ತುಳು ಲಾಗ್ ಕನ್ನಡ ಬಾರಿ ಬಂಗೋಡು ಪಾತಿರ್ನಿ ಬಟ್ ಎಂಚಾಂಡು ಒಂದು ಪನ್ಲೆ ಒಂಜಿನಿ ಎಂಚಾಂಡು ಪನ್ನುಡು ಇಷ್ಟಾಂಡೆ ಮೊರಣಿದ ಬ್ಲಾಗ್ ನನಂಜಿ ಬೋರ್ಡ್ ಒಂಜಿ ಪನ್ಲೆ ನನಂಜಿ ಕನ್ನಡದ ವ್ಲಾಗ್ ಬಲ್ಪು ಅಂಚ ಗೈಸ್ ಇನಿ ತಾತ ಪಂಟ ಇನ್ನಿಲ್ಲ ಬಯ್ಯನೇ ವ್ಲಾಗ್ ಸ್ಟಾರ್ಟ್ ಅಂತ ಒಂದಿಲ್ಲ ಅಂಚ ಮಾತಾಡ ಗೊತ್ತುಂಡು ರಾಜೇಶ್ವರ ಅಕ್ಕನ ಇಲ್ಲಡುಲ್ಲ ಅಂಚನೆ ಮುಲ್ಪ ಪ್ಲಾನಿಂಗ್ ಮಧ್ಯಾಹ್ನ 3 ಗಂಟೆ ಶುರು ಆಗ್ತದೆ ಗಂಟೆ ಆಜಾಂಡು ಜೈದಿನಿ ಗೌಟ್ಟಿಡಿ ಜೈದಿನಿ ದಾದ ಮನ್ಪುನು ಮಗ ರಾಜರ್ಲಿತ್ತಿದ್ಯ ಅದೇ ಬೈ ಬನ್ನಗನೆ 5 ಗಂಟೆ ಆತಂಡೆ 5 ಗಂಟೆ ಕಾದಿದ್ದೇನೆ ಕಾಲ್ ಗಂಟೆ ತೊಂಡ ಕಾಲ್ ಗಂಟೆ ತೊಂಡ ಬಿದ್ದಾಡ್ರೆ ಅಂದು ಅಂಚ ನಾವೈತೆ ಸುಲ್ತಾನ್ ಬತ್ತೇರಿ ಒಂಜಿ ಲಾಸ್ಟ್ ಟೈಮ್ ಫಸ್ಟ್ ವಿಡಿಯೋ ಫಸ್ಟ್ ತುದೆ ಕ್ರಾಸ್ ಆದ್ ಬೊಕ್ಕ ಬೀಚ್ ತಿಕ್ಕೊಂಡೆ ಅಂಚ ತೂಕ ಬೋಟ್ ಬೀಚ್ ಪೋಪುನ ಪ್ಲಾನ್ ಇದ್ದಿತ್ತೆ ಆಡ ತೂಕ ಜನ ಇದ್ದಿದ ಬೋಟ್ ಮಿನಿಟ್ ತಂಡ ಪೋಡ್ ಬಂದುಂಡು ಸಾನ್ವಿಗ್ ಮಸ್ತ್ ಖುಷಿ ಆಪುಡು ಸಾನ್ವಿಡ್ ಜಾಸ್ತಿ ಸಾನ್ವಿನ ಅಪ್ಪೆಗ್ ಮಸ್ತ್ ಸಾನ್ವಿನ ಪುದರ್ ಮಾಡ್ದಿತ್ತಾರೆ ಬೋರ್ಡ್ ಅಂಚ ಏಪುಲ ತಿಕ್ಕು ಜೊತೆಗೆ ಆಯ್ತು ಐಕೋಸ್ಕರ ಅಂಚ ತೂಕ ಅಲ್ತೆ ತೂಕ ಓಡಾಡಿ ಬರಪ್ಪು ಪಾಪಂದ್ ಗೊತ್ತಿಜ್ಜಿ ನಿಂಟ್ಲಿ ವಿಡಿಯೋ ಗೊತ್ತಾಗ್ಬಿಡು ಹೆಂಗಲ್ಲ ಗೊತ್ತುಜ್ಜಿ ಸದ್ಯ ಬಡ ಟೈಮ್ ಪ್ಲಾನ್ ಮಲ್ದು ಜನ ಅಂದೆ ಅಂಚ ಸಾನ್ವಿತ್ ಆಲ್ರೆಡಿ ತಿಕ್ಕು ಹೋದಾಂಡ್ ಅಲ್ಲ ಮಾವಿನೊಟ್ಟು ಅಂಚ ಸರಿ ನಮ್ಮಿತ್ತ ಪೋಯಿ ವಾಕ್ ಬಂತಂದೆ ಪೋಡ್ ಬಂದುಂಡು ತೂಕ ವಾಕ್ ಬಂತಂದೆ ಪೋಯಿ ಸುಲ್ತಾನ್ ಬತ್ತೇರಿ ಒಂಜಿ ತೋಜುಡು ನಮಗ್ ಮಿತ್ತ ಸ್ಲ್ಯಾಪ್ ಸರಿ ಗೈಸ್ ತೆರ ಮಾಡಿ ಪೋಯಿ ಓದು ಅದು ಮತ್ತೊಂದು ತೂಕ ಗೈಸ್ ಪೋಂದುಲ್ಲ ತುಲೆ ಮುಲ್ಪಿರೋಡು ಸ್ಕೂಲ್ ಉಂಡು ಸ್ಕೂಲ್ ಉಂದು ಅಮೃತ ವಿದ್ಯಾಲಯ ಸ್ಕೂಲು ಮಗಲೇ ಸ್ಕೂಲ್ ಮಸ್ತ್ ಮುಟ್ಟಂಡು ಅಂಚ ಪೋಯಿ ರಾಜರ್ಲ ಅಕ್ಕಲ ದುಂಪೋತೇರು ಪೋಂದುಲ್ಲೇರು ದುಂಬು ತುಲೆ ಮುಲ್ ಪೋಂದುಲ್ಲೇರು 2 ಜನಲ್ಲ ಗೈಸ್ ನಿಕ್ಲು ನಾಗಸಂಪಿಗಿದ ಮರ ತೂದಿತ್ತು ಜರಡ ತೂಲೆ ಪಾಡು ಆ್ಯನ್ ನಿಕ್ಲು ಮರ ಬ್ರೇಕ್ ಮಾಡಿ ನಾಗಸಂಪಿಗೆದ ಮರ ತೂದಿತ್ತು ಜರಡ ತೂಲೆ ಆ್ಯಕ್ಚುಲಿ ಆನ್ಲ ತೂದಿತ್ತಿಜಿ ಅಕ್ಕ ಬನ್ನಿ ಅವು ನಾಗಸಂಪಿಗೆದ ಮರ ಅಂತಂದು ಅಂಚ ಗೊತ್ತುಂಡು ಓ ಅಂದತಿ ಅರೆ ಕೊಂಚ ಗೊತ್ತಪ್ಪ ಅಂದೆ ಕುಲ್ಲು ಅಂಚ ಸರಿ ನಮ್ಮತ್ತೆ ಪೋಯಿ ಬತ್ತಡು ನನ್ನ ಒಂಜಿ 2 ಸೆಕೆಂಡ್ ಅದೇ ಆತೆ ಆತೆಪ್ಪನು ರಾಜರು ಅಂತ ಪ್ರೇಮುಡು ಬರಲಿ ಇರೆಗ್ಲ ಇಂಚ ಬತ್ತನ್ನು 3 ಜನ ಬರ್ಪ ಭಯಂಕರ ಶೋಕದ ಗಾಳಿ ಮಾತ್ರ ಬೀಜೊಂದುಂಡು ಅಂತ ನೀರುತಿ ಭಾರಿ ಶೋಕ ಉಂಡು ಮಾತ್ರ ವ್ಯೂ ಭಾರಿ ಶೋಕ ಉಂಡು ಎಡ್ಡೆಂಡು ಅಂಚ ಕೊಡ್ಲಾಡು ಗೊತ್ತುಂಡ ಕೆಲವು ಪ್ಲೇಸಸ್ ತಿಕ್ಕೊಂಡು ನಂಗೆ ಬೋರೆ ಅಂಡ ಬರ್ರೆ ಟೈಮ್ ಯಾವ್ಗೆ ಬರ್ರೆ ಟೈಮ್ ಉಂಡು ಮನಸ್ಸಿದ್ದೆ ಅಂದ ಅವು ಬರ್ಚಿತ್ತಂಡೆ This castle of sand, we'd hear the rush in the wind. Yeah, we were closer than friends. I hope that we ಒಂದು ಟಿಪ್ಪು ಸುಲ್ತಾನ್ ನಂಜಿ ಕೋಟೆ ಒಂದು ಬರ್ನಿಕಲು ಟಿಪ್ಪು ಸುಲ್ತಾನ್ನ ಕೋಟೆಗೆ ನಮ್ಮ ಪೋಯಿ ಹೋಗುವ ಇವತ್ತು ಸ್ಟೆಪ್ ಉಂಟು ಮಾರಿ ಟಿಪ್ಪು ಸುಲ್ತಾನ್ ಕೋಟೆ ನಿಕ್ಲಿ ತೋಜಾನ ಕೆಲವು ಜೋಡಿ ಮಕ್ಕಳಿಲ್ಲ ಶೇಂಗಲೆಗಳ ಒಂದು ಪ್ಲೇಸ್ ಗೊತ್ತಿತ್ತು ನಿಂಗುಲ್ಲ ಬೈದ್ವಾ ಅದೇ
rush in the wind. Now we have come to an end. I hope that we'd stay on land. But now when I fall and when I cry, who's there to pick me up? When all of my tears are running dry, who'll take me back to the top? The waves come crashing in, the roaring surface listening, echoes lost again. It's someone out there listening. ആന ഉണ്ട് ആന തെറ്റല്ലേ വല കാന ആല് ആന ഇങ്ങനെ പാത്ത് പൊളിയാ It's someone ಅಂದೆ ಹಂಸಲ್ಲ ಬಾತುಕೊಳ್ಳು ಒಂಜನ ನಮಗೆ ಬಿಡ್ತೀನಿ ಪರ ಅದೇ ಲಕ್ಷ್ಮೀ ದೇವಿಯರ್ನ ಒಂಜಿ ದರ್ಶನ ಆಡು ಒಂದು ದಾದೆ ಮೀನುಂಡು ಬೇಡ ಇರೋದು ಸೀನರಿ ಪೂರ ಭಾರಿ ಶೋಕ್ ಉಂಡು ಮೈಕ್ 85 ಇಜ್ಜಿದೆ ಪಂಡ ಅಂತ ಕಷ್ಟ ಬುಣೆಗೋಸ್ಕರ ಮೈಕ್ 85 ಇಜ್ಜಿ ಹೋಗುವ ಇಡೀಗ ಫಿಟ್ನೆಸ್ ಸೆಂಟರ್ ಫಿಟ್ನೆಸ್ ಸೆಂಟರ್ ಕೊಡ್ಚಾ ಫಿಟ್ಟಲ್ಲ ಅನ್ನವ ಒಡೆ ಎಲ್ಲಿಗೆ ಮಾರ್ಕಿ ಹೋಗುವ ಓ ತುಂಬ ಜನ ಇದ್ದಾರೆ ಇಲ್ಲ ಬಿಬ್ಬರು ಸಹ ನಮಗೆ ಜಾಗಿಲ್ವಾ ಅಂತ ಮತ್ತೆ ನಾವು ಎಲ್ಲಿ ಕೂತ್ಕೊಳ್ಳೋದು ಪಾರ್ಕಲ್ಲಿ ಒಂದು ಸುತ್ತಲ್ಲ ಎಲ್ಲಿಂಟು ಅಲ್ಲಿ ಒಂದು ಬುಕ್ ಆಗಿದೆ ಮಾತ್ರ The roaring surface listening, echoes lost again. Is someone out there listening? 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 We'd build this castle of sand. We'd hear the rush in the wind. Now we have come to an end. I hope that we'd stay on. ಒಂಜಿ ಬೋಟ್ ಪೋಂಡು ಗೈಸ್ ಎಂಕ್ಲೆ ಪಂಡ ಪಿರ ಪಂಡ ಟೈಮ್ಗೆ ಅಂಚದು ಪೋರ ಆಯ್ತಿ ಬೊಕ ಏತ್ ಕೊಡ್ತಾ ಬಂದು ಗೊತ್ತುಜ ಈಗೋಸ್ಕರ ಪೋಯ್ಜ ಕತ್ತಲೆಲ್ಲ ಅಂಡ್ ಅಂಚ ಕತ್ತಲಾಂಡ್ ಅಂಚ ಫುಲ್ ಬಡ ಲೈಟ್ ಬಿಡೋದು ಪಿರ ಮಾಡಲ್ಲ ತಿನ್ ಕೈಡೆ ಭತ್ತ ಇಂಕುಲು ಐಸ್ ಕ್ರೀಮ್ ತಿಂದು ಪೋಯಿಂದು ಕೆಲವು ಆರ್ಡರ್ ಮಾಡ್ತಾ ಅದಕ್ಕೆ ತಾನು ಒಬ್ಬರು ದೂರ ಬದಲಾಗ್ತಾನೆ ಇದು ನೀರು ಬರೋದಿಲ್ಲ ನೆಕ್ಸ್ಟ್ ದೂರ ರಾಜರ ಅಲ್ಲಿ ಇದು ನಾನು ಮುಲ್ಪದನೆ ಬರೀ ಭತ್ತ ಇಂಕುಲು ಫಸ್ಟ್ ಟೈಮ್ ನಾನು ಫಸ್ಟ್ ಬ್ಲಾಗ್ ಮುಲ್ತಾನೆ ಬಂದಿನಿ ನಾನು ಬ್ರೆಡ್ ಆಮ್ಲೆಟ್ ಐಸ್ ಕ್ರೀಮ್ ಇಷ್ಟ ತುಲೆ ಅದೇನು ತೂಲೆ ಐಸ್ ಕ್ರೀಮ್ ಗರಂಟು ತುಲೆ ಅಲ್ಲಿ
ಯಾರಪ್ಪ ನಿಂಗು ಏನೇನು ಹಂಗಪ್ಪ ಗಾಯ್ಸ್ ಸುಲ್ತಾನ್ ಬತ್ತೀರಿ ಒಂಜಿ ಬೀಚ್ ತುಯ್ಯಾರ ಬೀಚ್ ಅಂತ ಬೀಚ್ ಬೋಪಿನ ಅಲ್ಲೊಂದು ಪ್ಲೇಸ್ ಅಂಚ ತೆಂಕುಲು ಒಂದು ನೆಕ್ಸ್ಟ್ ಡೇ ಕಾಂಡೆ ಏಳರಾಂಡ್ ಪಿದಡಿಯ ರಾತ್ರಿನೇ ಪೋಡುಂದು ಎನ್ನದಿತ್ತ ಅಂಡ್ ಆಯಿಸಿ ಒಂದ ಉದಾಸೀನಲಾಂಡ್ ఒక ಅಕ್ಕನ ಮೂನೆ ಚೂರು ಬೇಜಾರ್ಲಾಂಡ್ ಪೋಪಿನ ನಿಕುಲು ಬಂದು ಅದಕ್ಕೋಸ್ಕರ ಕುಲಿಯ ಎಂಕುಲು ಅಂಚ ಗಾಯ್ಸ್ ಒಂದೊಂಜಿ ಕಿಂಜ ವಿಡಿಯೋ ಆದಿಪ್ಪು ನಿಕ್ಲೆಗೆ ಇಷ್ಟ ಆದಿತ್ತನ್ನ ಪ್ಲೀಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಂತ್ಲೆ ಅಂಚನೆ ಕಮೆಂಟ್ ಮಂತ್ಲೆ ಎಂಗಳೊಂಜಿ ಇಲ್ಲ ಆಗ್ಬೋದೊಂಜಿ ಚಾ ಪಡ್ದು ಎಂಗಳೊಂಜಿ ಬೇಲೆನೊಂಜಿ ಸ್ಟಾರ್ಟ್ ಮನ್ಪ ಸೋಮಾರೇನಿ ಅಂಚ ಬರೀ ಉದಾಸೀನ ಎಡ್ಮರೆ